ಗೊತ್ತಿಜ್ಜಿಗೆ ನಾಲ್ಗೆ ತೊಂದೇರಿಗೆ ಸ್ಕಿನ್ ಉಂಟ ಮನೆ ತಾತ ನಿನ್ ಗೊತ್ತಿಜ್ಜಿಗೆ ಬೊಕ್ಕ ಉದ್ದ ಮುಂಚಿ ಬೋಳನ್ನ ಪಾಡೋದು ಸ್ಕಿಪ್ ಮಲ್ಪಲೆ ಪ್ಯಾನ್ದು ಪೆಪ್ಪರಿ ನಾನು ಎಡೆ ಮುಂಚಿ ಈತ ಅರಿಪು ಪಾರ್ದು ಹದ ಮಲ್ತು ಉಪ್ಪು ಪುರ ಪಾರ್ದು ಗೀ ಪ್ಯೂರ್ ಗೀ ದೊಡ್ಡ ಮಗ ಕೊಡ್ತೀನಿ ಅದೊಂದು ನಾನು ಚೂರ್ಬೆ ಎರಡು ಕತ್ತಲಕ್ ಸೀಮಾ ನಿನ್ನ ಆ್ಯನಿವರ್ಸರಿ ಸ್ಪೆಷಲ್ ಆತ ಎಂಚಾತಂದು ಸತ್ಯಪಲ್ಲ ಹುಲಿಯ ಒಂದು ಹಾಂ ದೋಸೆ ಅನ್ಪುನ ಪರಿ ಆಗ್ತದೆ ತ್ರಿಷಾ ನೀನು ಹೋಯ್ತಾವು ಹೋಯ್ತಾ ಗೋದಿದೆ ಮಲ್ತಿನ ಕಲತ್ತದು ಚೂರು ಫಾಸ್ಟ್ ತಿಲೈತೆ ಯಾನೆ ಏನೇ ಗೋಧಿ ಕರೆಂಟ್ ಅಂತ ತ್ರಿಷಾ ತುಲ ಮಾಡಿಟ್ಟು ಒಂಚೂರು ನುಂಗ ಒಂದು ಕೆರೆ ದೊಡ್ಡು ಪೂರ ಸೀನಿ ಜಂಕಲ್ನ ಕೊಕ್ಕ ಕಂತ ಕೊಕ್ಕ ಅಕ್ಕ ಗೀ ರೈಸ್ ಅಲ್ಪರೇಕ್ ಏನು ಅಲ್ಪರೇಗ ಗೀ ರೈಸ್ ಬೊಕ್ಕ ಗೀ ರೈಸ್ ಬೊಕ್ಕ ಗ್ರೇವಿ ಎಸ್ ಸೇರ್ ಮಲ್ಪು ಹೀರೋಯಿನ್ ಏನು ಈ ಅನ್ನ ಹೀರೋಯಿನ್ ಅನುವ ಹೀರೋಯಿನ್ ಈ ಐಕದಾಯಕ ಪತ್ತ ಇಂಟ್ರಿಷನ್ ಬೂಂಡು ಐಕೊಂದು ಕಿಂಜ ತಟ್ಟ ಬತ್ತರೆಗ ಪೂಜಾ ಮನ ಗಟ್ಟಿ ಅನ್ನ ತೆಪ್ಪರೆ ಬಾರಿ ಬಂಗು ನೀರು ಪಾಡ್ದಿ ಕೋರಿ ಕ್ಲೀನ್ ಮಾಡ್ಕೊಡಾತ ಗುಡ್ ಈವ್ನಿಂಗ್ ಮಾತೇರೆಗ್ಲ ಎಂಕಲಿಗೆ ನೀನು ಸ್ಪೆಷಲ್ ಪನ್ಲೆ ದಾಯ್ಕಿನ್ಯಾ ಕೋಡನಿಗಲೆ ಪಂತೆ ಅತ್ತೆ ಐ ಆಮ್ ರೈಟ್ ಆನಿಗಲೆ ಕೋಡೆ ಪಂತೆ ಅತ್ತೆ ಇನಿಗುಲು ಗೀರೆ ಸ್ಪೆಷಲ್ ಮತ್ತೊಂದುಲ್ಲ ಕೋಡೆ ಎನ್ನ ಅಕ್ಕನ ಆ್ಯನಿವರ್ಸರಿದ ದಿನ 2 years ಡೇಸ್ ಏನೇ 2 years ಅತ್ತೆ 2 years ಅತ್ತೆ ಹಾಂ 2 years ಆಂಡ್ ನಿಗುಲ್ತಾರನ್ ಕೇತನು 2 years ಆಂಡ್ ಅಂಚಾದ ಕೋಡೆ ನಮ್ಮ ಹೀರೋಯಿನಿಗೆ ತಿಂಡ್ರೆಗ್ ಆತಜಿ ನಿಗಲ ಎಕ್ಸ್ಪೆಷಲಿ ಗೊತ್ತುಂಡು ಹೇರ್ ಹೀರೋಯಿನಿ ಇಂದ ಐ ಆಮ್ ರೈಟ್ ನಿಗಲೆ ಗೊತ್ತುಂಡತೆ ಏರ್ ಹೀರೋಯಿನಿ ಆರ್ ಪಂಡ್ ಪೇರಿ ಯಾನ್ ಹೀರೋಯಿನಿಗೆ ಆರ್ ಹೀರೋಯಿನಿ ಅತ್ತಿಗೆ ಹೀರೋಯಿನಿ ಓಕೆ ಆರಿಗೆ ತಿಂಡ್ರೆಗ್ ಆತಜಿ ಅಂಚಾದ ಇನಿ ಮಲ್ತಾರೆ ತಿಂಡ್ರೆ ಅಪ್ಪುಣತೆ ಮಲ್ದಿನಗಲೆಗಿಲ್ಲ ತಿನ್ನೋಡತ್ತೆ ಅಂಚದ ನಮ್ಮ ಇನಿ ಮಲ್ತ ಸೊ ನಮ್ಮ ಸೆಕೆಂಡ್ ಹಾಕ್ಕೊಳ್ಳಿರತ್ತೆ ಆರು ಒಂದೇನೆ ಚಿಕನ್ ಕ್ಲೀನ್ ಮಲ್ತೊಂದುಲ್ಲೇರು ನಿಗಲೆಗೆ ಅಂತ ತೋಪವೆ ಇತ್ತೆ ಚಿಕನ್ ಕ್ಲೀನ್ ಮಲ್ತೊಂದುಲ್ಲೇರು ಆ್ಯಂಡ್ ನಿಗಲೆ ತೋಪವೆ ತುಲೆ ಮುಲ್ಪ ಚಿಕನ್ ಕ್ಲೀನ್ ಮಲ್ತೊಂದುಲ್ಲೇರು 8 kg ಕಂದಾರಕ್ಕ ಚಿಕನ್ ಏತ್ ಕಂದ ಗೊತ್ತಿಜ್ಜಿಗೆ ನಾಲ್ಗೆ ತೊಂದೇರಿಗೆ ಸ್ಕಿನ್ ಉಂಟ ಮನೆ ತಾತ ನಿನ್ ಗೊತ್ತಿಜ್ಜಿಗೆ ಇನ್ನು ನಮ್ಮ ಗೀ ರೈಸ್ ಮಲ್ಪುವ ಗೊತ್ತುಂಡೆ ಗೀ ರೈಸ್ ಎಂಗುಲ್ಲು ಬಾಸ್ಮತಿ ದಗನ ಗೀ ರೈಸ್ ನಿಗುಲು ಓಲಾಗೆ ನೋಡಿ ಗೀ ರೈಸ್ ಮಲ್ಪುನಾಂಡ ನಿಗಲೆ ಪನ್ನಿ ನಿಗಲೆ ಗೊತ್ತಿಪ್ಪು ಬಟ್ ಪಣ್ಣೆ ಅತ್ತೆ ನಿಗಲೆ ಪಂಡತೆ ಅಂಕುಲು ಬಾಸ್ಮತಿದ ರೈಸ್ ಗೆತ್ತೊಂದ ಇನಿ ಅಂಕುಲು ಬಾಸ್ಮತಿದ ರೈಸ್ ಗೆತ್ತೊಂದುಜ್ಜ ಎಂಕ ಅದಾಗ ಅಗುಲು ಆದಿನ ಅದಾಗ ಪೂರ ಬಾಸ್ಮತಿದ ರೈಸ್ ಗೆತ್ತೊಂದಿತ್ತೇರು ಅಂಚದ ಹೆಂಗೆ ಬಾಸ್ಮತಿ ರೈಸ್ ಪನ್ನೊಂದು ಅಭ್ಯಾಸ ಆತಂಡು ನಿಗಲೆಗೆ ಹತ್ತು ಅಗರೆಡು ಪನ್ನೊಂದಿತ್ತೆ ರೈಸ್ ಗೆತ್ತಂದಿನ ಅಂಚ ಗೆತ್ತೊಂದಿನ ಬಾಸ್ಮತಿ ರೈಸ್ ಹತ್ತು ಇಂಡಿಯನ್ ಗೇಟ್ ತಗನ ರೈಸ್ ಗೆತ್ತೊಂದೇರು ಆರು ಸೊ ಐಟ್ ನಮಗೆ ಗೀ ರೈಸ್ ಮಲ್ಪುವ ತುಲೆ ಇಂಡಿಯನ್ ಗೇಟ್ಸ್ ತಗನ ರೈಸ್ ಗೀ ರೈಸ್ ಮಲ್ಪರೆ ನಮ್ಮ ಗೀ ರೈಸ್ಗೆ ಗ್ರೇವಿ ಇವಾಗ ಗೀ ರೈಸ್ ಮಲ್ಪುವ ಇಜ್ಜಿ ಹೆಂಗೆ ಬಾಳನ್ ತುವರ ಪೂಜಾಕ ಹೆಂಗಿತ್ತ ಪೋರು ಹೆಂಗೆ ರಡ್ಲ ಇಂಪಾರ್ಟೆಂಟ್ ಒಂಜಿ ಪನ್ ಪೂಜಿ ದಾಯಕ್ ಪನೋಡ್ ಇಜ್ಜಿ ನೆನ್ನ ಮುಸ್ಲಿಂ ತುಲೆ ಇಂಡಿಯನ್ ಗೇಟ್ ಅಗನ ರೈಸ್ ಗೆತ್ತೊಂದ ಸೊ ಮಲ್ಪರೆಗು
ಎಂಕಲ್ನ ಬಾಲ್ಯ ಲಕ್ಕಿಯೋಲು ಸೊ ಅಂಚಾದ್ ಅಲ್ಲಿ ಆರೇನ ಅಕ್ಕ ತೋರ್ದು ಅಕ್ಕಕ್ಕೆ ಏನೊಂದು ಲೇರ್ ನಿಕ ಬಾಲ್ಯ ಇಂಪಾರ್ಟೆಂಟ ಲಾಗ್ ಇಂಪಾರ್ಟೆಂಟ ಬೊಕೊಂದು ನಿಗಲೆ ಪಂಡ್ರಿಗುಂಡು ನಿಗಲೆ ಗೊತ್ತಿಜ್ಜ ಲಾಗ್ ಮಲ್ಪುನಾರುಲ್ಲೇರತೆ ಜೆಸೊಂದು ಲಕ್ಕೊಂದು ಬೈದೀನಿ ನಿಗಲೆ ಗೊತ್ತಿಜ್ಜ ಅರೆಗುಂಡತೆ ಏನೇ ಗೊತ್ತುಂಡೆ ಬಂಜಿ ಬೇನೆಗೆ ಪೊಂಜೋಗು ಬಂಜಿ ಬೇನೆಗೆ ಗಳಿಗೆ ಗೊರ ಬಂಜಿ ಬೇನೆ ಬೊಕ್ಕ ಏನೆಲ್ಲ ಸ್ಪೆಷಲ್ ಉಪ್ಪುಣತೆ ಆರ್ ಕೈ ಕೊರ್ಪಿನ್ ಆ ದಿನ ಏನನ ಮಲ್ಪರಿಗಿತ್ತೇನೆ ಮೇರೆ ತರೆ ಬೇನೆ ಅಣ್ಣನ ಮಲ್ದೇರ್ ಕೈ ಕೊರ್ಪುಜೇರೆ ಪಣ್ಣಿ ಓಕೆ ಮೇರೆ ಇತ್ತೆಲ್ಲ ಕೊಂಬತ್ತೆ ಜೆಸುಂದಿನಲ್ಲ ತುಲೆ ನಾನು ಕೊಟ್ಟೆ ಮೀನ್ಸ್ ಕೊಟ್ಟೆ ಪೋದು ದಿಕ್ಕೆಲ್ಲ ಒಂಜೆಂಗುಲ್ ಕೊಟ್ಟೆ ಪನ್ಬ ಅಡೆ ಪೋದು ಮರದ ತುಂಡು ಕಂಡ್ರೆ ಪಂಡೆ ಅಂಚ ಮರದ ತುಂಡು ಕಂತೆ ಓಂಡಿಂದ ನಾಡೊಂದಿಲ್ಲ ಎಷ್ಟು ಉಂದೆ ಮರದ ತುಂಡು ಮರದ ತುಂಡು ಓ ಮರದ ತುಂಡು ಕಂತ ತುಲೆ ಈಗ ಪತ್ತೊಂಡ್ರ ಒಂದಿಜ್ಜಿ ಯಾ ಮಾಲೊಂದುಲ್ಲ ಮರದ ತುಂಡು ಕಂತ ಬೋದು ತುಳೆ ಭಜನ ಮಾರ್ರೆ ಕುಲ್ದಿನಿ ಏತ್ ಭಜನಕ್ಕೆ ಪುರ ಮೇರ್ನ ಕಾಸ್ಟ್ಲಿ ಒಂದು ಸಾರಿಗೆ ತಾರೈ ಗೋಂಟು ತಾರೈ ಬೋಡ ಆಪು ಪೇರು ಅವನ ಉಪ್ಪುಪ್ಪೋನ ಮನ್ಪೆಲ್ಲ ಅದು ಪುರ ಬೋರ್ಡು ದೂರ ಕೊಂಡ್ರೆ ಅದೇನೊಂಚೂರು ಪೇರು ಏನು ನೀವು ಒಂದೇ ಗಾಡಿ ಆತ ಅವು ಒಂದು ತಾರೈ ಫುಲ್ ಬೋರ್ಡು ಪುರಾ ಪೇನೆ ಮೇಲೆ ತುಕ ಬ್ಲೌಸ್ ಪೂರ ಲೂಸ್ ಆವ ಮತ್ತೆ ಮಸ್ತ್ ತೋರತ್ತೆ ಮಸ್ತ್ ತೋರತ್ತೆ ನಂದವ್ವಿ ಗಿಜಿತ್ತಿನ ಪೂರ ಧರ್ಮ ಮೇರಿತ ನೀರುಳ್ಳಿ ಮೂರೊಂದು ಲೇರೆ ಏನಕ್ಕೆ ಗ್ರೇವಿಗ ಅದೇ ಗ್ರೇವಿ ಮಲ್ಪರೆಗ ನೀರುಳ್ಳಿ ಮೂರೊಂದು ಲೇರ್ ಇಂಚಿ ಸೈಡೆಡ್ ತಾರೆ ಪೆರೊಂದು ಲೇರ್ ಅಂಚಿ ಸೈಡೆಡ್ ಇಜ್ಜೇರು ಒಡೆ ಬರ್ತೇರು ಮುಲ್ಪ ಕೋರಿ ಕಂತು ಮುಚ್ಚದ್ದಿ ಏರೋದೈಟೆ ನಮ್ಮೆಲ್ಲ ಪುಚ್ಚೆ ಬಾರಿ ಮಲ್ಲ ಅವು ಪುಚ್ಚೆ ಉಂಡತೆ ಒಂದು ಬಾರಿ ಮಲ್ಲ ಪಂಡ ಅವು ಕಾಟ ಪುಚ್ಚೆ ಪಂಡ ಕಾಟ್ ಪುಚ್ಚೆ ಹಠ ಬೇಕು ಎಂಕಲೆ ಕೊರ್ಪುಂಡು ಎಂಕ್ ಪಂಡ ಉಣ್ಣ ಪೂರ ಕಿರಿಕಿರಿ ಮಲ್ಪುಂಡತೆ ಅಂಚಾದ ಕ್ಲೀನ್ ಆದ ಆದಿತ್ತೆ ಬತ್ತೇರ ಅರೆ ಫುಲ್ ಬೆಗರ್ ಜತ್ತೊಂದುಂಡು ನಿಗಲೆ ಜಪ್ಪುಣ ಅಂಚೆ ಕೆಲಸ ಮಲ್ತಂಡ ತುಲೇರ್ ನಮ್ಮೋಣೆ ಬೊಲ್ದಿತ್ತಿನ ಕಪ್ಪು ಕಾಂಡ್ ಮೇರ್ತುಲೆ ಉದ್ದ ಬೂರಿಯರು ಉದ್ದ ಏತ್ ಕಿನ್ನೆತ್ತೆ ತಿರ್ತಿ ಏನೇದೀತಿ ಅವ್ವೆಗೆ ತುಲೆ ನಮ್ಮ ಇತ್ತೆ ಅವು ಬಿಡ್ಲೆ ನಮ್ಮ ಇತ್ತೆ ತಾರೈ ಫ್ರೈ ಮಲ್ತೊಂದುಲ್ಲ ತಾರೈ ಫ್ರೈ ಮಂಜುಳ ಪಡೋಡು ಚೂರು ಅದೇ ಕೊಪ್ಪರ ತಾರೆ ಪಾಂಡ ಒಯ್ಕ್ ಗ್ರೇವಿ ಕೊಪ್ಪರ ತಾರೆ ಪಾಂಡ ಬಾರಿ ಲಾಯ್ಕಿಗೆ ಅಂಚದ್ ನಮ್ಮ ಟೇಸ್ಟ್ ಲೈಟ್ ಬರ್ಪುಂಡ ಐಕ್ ನಮ್ಮ ಕೊಪ್ಪರ ತಾರೆ ಪಾಡ್ದ ಫ್ರೈ ಮಲ್ತೊಂದುಲ್ಲ ಇತ್ತೆ ನಮ್ಮ ನಿಂಗೆ ಸಾಮಾನು ನಿಗಲಿಗೆ ತೋಜ ನೆನಪೆ ಪೋಯಿ ನಾನು ಫ್ರೈ ಮಲ್ಪರೆ ನೆಪಾಡಿಯೆ ನೆಟ್ಟು ಕೊತ್ತಂಬರಿ ಉಂಡು ಪುದೀನ ಉಂಡು ಬೊಕ್ಕ ಕೊತ್ತಂಬರಿ ಬೀಜ ಉಂಡು ಬೊಕ್ಕ ಏನು 1 kg ಮಲ್ಪನ ಇದ್ದಾರ 5 ಟೊಮೆಟ ಆತ 4 ಟೊಮೆಟ ಪಾಡ್ದೆ ಕಿಂಜಾಂಡ 5 ಪಾಡ್ಲೆ ಬೊಕ್ಕ ನೀರುಳ್ಳಿಲ 4 ಪಾಡ್ದೆ ಕಿಂಜಾಂಡ 5 ಪಾಡ್ಲೆ ಬೊಕ್ಕ ಚಕ್ಕೆ ಲವಂಗ ಬೊಕ್ಕ ಫ್ಲವರ್ ಬೊಕ್ಕ ಉದ್ದ ಮುಂಚಿ ಬೋಡನ್ನ ಪಾಡೋರು ಇದನ್ನು ಸ್ಕಿಪ್ ಮಲ್ಪಲೆ ಪ್ಯಾಂದ್ ಪೆಪ್ಪರಿ ನಂತಿನ ಎಡೆ ಮುಂಚಿ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಬೊಕ್ಕ ಬಡೆ ಸೊಪ್ಪು ಪಾಡ್ತೇನೆ ಸೊ ಇದು ಪಾಡ್ದು ನಮ್ಮ ಹಾಂ ಬೆಳ್ಳುಳ್ಳಿ ಪೇಸ್ಟ್ ಎಲ್ಲ ಪಾಡೋದು ಇಜ್ಜಿಡ ಈ ಅಂದ್ರೆ ಐಕೆ ನೀರುಳ್ಳಿ ಬೆಳ್ಳುಳ್ಳಿ ನೆಕ್ಕೆ ಒಂದು ಶುಂಠಿ ಬೆಳ್ಳುಳ್ಳಿ ನೆಕ್ಕೆ ಪಾಡ್ಲೆ ಪಾಡ್ದು ಫ್ರೈ ಮಾಡ್ತಿದ್ದು
ಬೊಕ ಮೇನ್ ಅದು ನಿಗುಲು ಕೊಪ್ಪರ ತಾರಾಯಿಗೆ ತೊಂದರೆ ಕೊಪ್ಪರ ತಾರಾಯಿಗೆ ತೊಂದ ಮಸ್ತ್ ಟೇಸ್ಟ್ ಬೊಕ ಆಯಿಲ್ ಹೋಪುಂಡತ ಅಂಚ ಅವೇನು ಪಾಡ್ ಬೊಕ ಒಟ್ಟು ಗ್ರೈಂಡ್ ಮಾಡ್ತೀನಿ ಅತ್ತೆ ಸಿಂಪಲ್ ಅವೇನ ಗ್ರೇವಿ ಟೇಸ್ಟ್ ಉಪ್ಪು ನಾನೊಂದು ಪುದೀನ ಚೂರು ಪಾಡ್ಲೇವೆ ಲಿಮಿಟೆಡ್ ಪಾಡ್ಲೆ ಪೋಪುಂಡು ಪುದೀನ ಸ್ಮೆಲ್ ಬರ್ತದೆ ಸಮ ಫ್ರೈ ಆವಡುಂದು నీకు కొత్తంబరి సప్పుల పాడరేంటి కొత్తంబరి బీజాల పాడరేంటి అవి బయట సొప్పుల పాడోడు ಕಾಯಿಲ್ ಕಂತು ಜಮ ಕಾಯಿಲ್ ಕನ್ಪೆ ಸೊ ಎಣ್ಣೆ ಬೆಚ್ಚದಿ ಇವೆರದಿತ್ತೆ ಕಾಯಿಲ್ ಗೊತ್ತಾಯ್ತು ಎಣ್ಣೆ ಅಪ್ಪಲ ಅಂಚೇನೆ ಪೂರ ರೆಡಿ ಆಗ್ಬೇಕು ಒಂದೊಂದು ಬಿಟ್ಬೇಕು ತ್ರಿಷಾ ಕಾಯಿಲ್ ಕನ್ಪನ ಸೊ ಎಣ್ಣೆ ಬೆಚ್ಚಾನಾಗ ನಮ್ಮ ಈ ಕಡೆ ನೀರುಳ್ಳಿ ಟೊಮೆಟೊ ಪುರ ಪೇಸ್ಟ್ ಮಲ್ದತಿ ಪೇಸ್ಟ್ ಮಲ್ತಿಂದಲ್ಲ ಚೂರು ಒಗ್ಗರ್ನೆಗೆ ಪಾಡ್ಗ ಫಸ್ಟ್ ನೀರುಳ್ಳಿ ಪಾಡುವೆ ಹೆಂಗೆ ವಿಡಿಯೋ ಅಲ್ಲಿ ಬರೆಯರ್ಲೆ ಇಜ್ಜೀರು ಅಂತ ಪಾಡ್ಬೇಕ ತೋಜಾವೆ ಈರುಳ್ಳಿ ಪಾಡ್ದಾಂಡು ಒಂದು ಅಮ್ಮ ನೇರೊಂದು ಇಲ್ಲಿ ಕೋರಿ ಬರ್ತಾಯಿದ್ದೀನಿ ಯಾಕಂದ್ರೆ ಕೈ ಬರ್ತಾಯಿದ್ದೀನಿ ನೀರುಳ್ಳಿ ಫ್ರೈ ಪೂರ ಮಲ್ತಾಂಡ ಆತುಜಿ ನಾವು ಒಂದು ಉಂಡು ಉಂದೇನೆ ಗ್ರೇವಿಯಾ ಗ್ರೇವಿ ಮಲ್ಪುನು ಒಂದು ನಮ್ಮ ಗ್ರೇವಿಗೆ ಅರೆಪ್ ಪಣ್ಣ ಗ್ರೇವಿಗೆ ಅರೆಪ್ ಪಾಡುವ ಫ್ರೈ ಮಾಡ್ತೀನಿ ಪೇಸ್ಟ್ ಮಾಡ್ತಿತ್ತು ಫ್ರೈ ಮಾಡಿ ನಾವೇನು ಪೇಸ್ಟ್ ಮಾಡ್ತಿತ್ತು ನಿಂಗೆ ಗೊತ್ತಿಜ್ಜಿ ಅಂಚ ಬೊಕ್ಕ ಆ ರೀತಿ ನೀರುಳ್ಳಿ ಮಲ್ತಂದಿಲ್ಲ ರ್ಯಾಂಪ್ ಅಂತೈತೆ ನಿಗಲ್ಲೀಗ ನೀರುಳ್ಳಿ ಫ್ರೈ ಮಲ್ತಂದಿಲ್ಲ ಬೊಕ್ಕ ಈ ಬರೀಟು ಟೊಮೆಟೊ ಉಂಡು ಅವೆಲ್ಲ ಫ್ರೈ ಮಲ್ಪೇರ ಫ್ರೈ ಮಲ್ಪೇರ ಬೊಕ್ಕ ನೆಟ್ಟೆ ಸೋರಿ ಅವೇನು ನಮ್ಮ ಗ್ರೇವಿ ಪಾಡ್ದು ಬಕ್ಕೊಂಜಿ ತಾತ ಗೊತ್ತುಂಡೆ ಅಲ್ಲಿ ಪಾತಿರ್ನಾಗ ಏನೇನ ಪಾತಿರೋಲ್ಲ ಅರ್ಥ ಇಜ್ಜಾವೆ ಆಡರಲ್ಲಿ ಕೊಂಚ ಇಂಟ್ರೆಸ್ಟ್ ಲಾಗ್ ಮಲ್ಪುನ ಚೂರು ಅಡ್ಜಸ್ಟ್ ಮಲ್ಪಲೇವೆ ಅಲ್ಲಿ ಪಾತಿರ್ನಾಗ ಓಕೆನೆ ಹಿಂಗೆ ಬಾಳೆ ಮೂಲು ನೀರುಳ್ಳಿದ ಒಟ್ಟಿಗೆ ಟೊಮೆಟೊನ ಫ್ರೈ ಮಾಡ್ತೊಂದಿಲ್ಲೇರ ನೀರುಳ್ಳಿ ಫ್ರೈ ಆಯ್ಬೋಕ ಟೊಮೆಟೊ ಪಾಡೊಂದಿಲ್ಲೇರ ಕೈ ಬೇಕು ಫ್ರೈ ಆಗೋದು ನಾನು ಕೋರಿ ಪಾಡೊಂದಿಲ್ಲೇರ ಪೂರ ಪಾಡುವಾರ ಬೊಕ ನಾನು ಒಗ್ಗರಣೆ ಬೇಯರು ಕೋರಿ ಅವೇ ನಾನು ಒಗ್ಗರಣೆ ಬೇಯರ್ಕೋರಿ ಬೇತುಂಡ ಬೇಗ ಬನ್ನಿ ಯಾನ್ ತಿಂದ ಬೇತುಂಡ ఇంకొంచెం ಬೇರೆ ఉండదు ಅದನ್ನ ಬೇತುಂಡತಾ ಅರೆ ಪಾಡುವೆ ನಾನು ಸೊ ಉಪ್ಪು ಪಾಡ್ಕೋಬೇಕು ಅಡ್ಜಸ್ಟ್ ಮಾಡ್ತಿದ್ದು ನೋಡಿ ಬ್ಲರ್ ಬರ್ತಿತ್ತು ಇದು ಪೇಸ್ಟ್ ಮಲ್ತದಿದ್ದತೆ ಕಡೆ ಅವಿನ ನೆಕ್ ಪಾಡು ನಾನು ಕೋರಿ ಬೇತು ಮಿಕ್ಸ್ ಮಾಡ್ತು ಉಪ್ಪು ಖಾರ ಎತ್ತು ಬೋಡ ಅದ ಅನ್ಕೊಂತು ಅಂದು ಪಾಡ್ಗ ಈತ ಅರೆಪು ಪಾಡ್ದು ಹದ ಮಲ್ತು ಉಪ್ಪು ಪೂರ ಪಾಡ್ದು ಒಂದೊಂದು ಕೊದಿ ಬತ್ತುಂಡ ಅಡಿಗೆ ರೆಡಿ ಸೊ ರೈಸ್ ನಾನು ಮಾಡ್ಕೋರು ನಾವು ದಿಕ್ಕೆಲಲ್ಲೂ ಮಾಡ್ಲಿಕ್ಕೂ ಸಾಯಿ ಗ್ಯಾಸಲ್ಲಿ ಮಾಡ್ಲಿಕ್ಕೂ ಸಾಯಿ ಚಳಿಗಾಯಿ ಪುನಃ ತ್ರಿಷಾ ಚಳಿಗಾಯಿ ಪುನಃ ಬೊಕ ತಲೆ ಒಂದು ಪ್ಯೂರ್ ಗೀ ದೊಡಮ ಕೊಡ್ತೀನಿ ಇಲ್ಲಾಡೆ ಮಲ್ದಿನ ನೆಟ್ಟಿತ್ತ ಗೀ ರೈಸ್ ಮಲ್ಪರೇನು ನೆಕ್ಸ್ಟ್ ಗೀ ರೈಸ್ ಅವು ಕೊದಿಂಡಾಂಡು ನಾನು ಗೀ ರೈಸ್ ಮಲ್ಪ ಗೊತ್ತಿಪ್ಪು ನಿಗಲಿಗೆ ಗ್ರೇವಿಲ ಗೊತ್ತಿಪ್ಪು ಆಂಡಲ್ಲ ಕುಕ್ಕಿಂಗ್ ವಿಡಿಯೋ ಶೇರ್ ಮಲ್ಪಲ ಕಮೆಂಟ್ ಬರ್ತಿತ್ತು ಲೈಕ್ ಮಾಡ್ತೀನಿ ನಾನು ಅವೇ ಕಂದೆ ಗ್ಲಾಸ್ ಕಂದೆ ಇತ್ತೆ ಗೀ ರೈಸ್ ಮಲ್ಪರೇಗ ಮೇನ್ ಗೀ ಪ್ಯೂರ್ ಗೀ ದೊಡ್ಡಮಗ ಕೊಡ್ತೀನಿ ಆತಂದು ಕೊಡ್ತೀನಿ ಮನಸ್ಸು ಕೊಡ್ತೀನಿ ತೋರ ಹೊಡ್ತಂದು ಅವಳು ಬಾರಿ ತೋರ ಇವಳು ಪಾಡು ಏನಂತೆ ಪಾಡು ಗೀತ ಫ್ಲೇವರ್ ಬರೋದಾಯ್ತಾ ಯಾವ ಒಂಚೂರು ನೀರಾವರಿ ಬೀಜ ಫ್ರೈ ಮಾಡಲ್ಲ ತಾವು ಲಾಸ್ಟ್ ಪಾಡ್ರೆ ಬೇಗ ಫ್ರೈ ಮಾಡಿತ್ತ ಕ್ಯಾಶು ಬೀಜ ಬಾಯ್ದೆ ಪೂರದಾತನ ಎಣ್ಣೆ ಬೆಚ್ಚ ಪೂರ ತಿನ್ಪನ ನೀವು ಪೂರ ಬಾಡಿಯನ ಆಯ್ತು ಬಂಡದ ತಿಂದೆ ಆಂಡಲ ಒಂಜಿ ರೈಸ್ ಊರು ತುಂಬ ತೆಗೆದಿತ್ತ ಬೊಕ್ಕ ತೆಗೆದಿತ್ತು ಅತ್ತು ಕಟ್ ಮಾಡಿ ಪಾಡೋಣ ಕಟ್ ಮಾಡ್ತಿದ್ದೆ ಕೂಡ ಕಟ್ ಮಾಡ್ತಾನೆ ಕುಳ್ಳು ನೀರು ಅವು ಶಿಲ್ಪ ಮುಂದೆ ಬಾಡಿ ಶಿಲ್ಪ ಅಂಕಲ್ಲ ಇಲ್ಲಡೆ ಆಯ್ತೀನಿ ಈಜಿಂದ ತಪ್ಪು ಕಾಯಿ ಬೆಚ್ಚ ಕನ್ಪೆ ಪಾಡಿ ಕನ್ಪೆ ಚಕ್ಕೆ ಲವಂಗ ಎಡಮಿಚಿ ಬೋಡನ್ನ ಪಾಡೋದು ನೀರುಳ್ಳಿ ಪಾಡು
ಒಂದು ಗೀಟಲ್ಲಿ ಹಾಕಿತ್ತು ಫ್ರೈ ಅವರು ತಿರ್ಪಾಡೋಕ ಉಪ್ಪು ಬೊಕ್ಕ ಮಾಡ್ರೆ ಮತ್ತೆ ಒಂದು ರೋಸ್ಟ್ ಆಗೋದಕ್ಕ ಹಾಂ ಸಮ ರೋಸ್ಟ್ ಆಡೋದು ಕೆಂಪು ಕಲರ್ ಬರೋದು ನಾನು ಕೈಲಿ ಬತ್ತಾರ್ತೆ ಮತ್ತು ನೀರುಳ್ಳಿ ಫ್ರೈ ಆಂಡು ನೀರುಳ್ಳಿ ಫ್ರೈ ಆನಾಗ ನಾನು 5 ಗ್ಲಾಸ್ ಅಡಿಗೆ ತಂದಲೆ ನೆಟ್ 5 ಗ್ಲಾಸ್ ಅಡಿಗೆ ತಂದು ಮತ್ತು ಡಬ್ಬಲ್ ನೀರು ಪಾಡೋಡು 10 ಗ್ಲಾಸ್ ನೀರು ಪಾಡೋಡು ಫ್ರೈ ಆಯ್ಬೇಕ ತ್ರಿಷಾ ಒಂದೊಂಚೂರು ದೆಕ್ಕವ ಪುನೇನು ಅವು ಬಾಜನನ್ನು ವೆರಿ ಗುಡ್ ಆತ ಎಲ್ಲ ಬಕ್ಕ ಪಡ್ಬಿದ್ರಿ ಬೋರಜ್ಜ ಪಡ್ಬಿದ್ರಿ ವೆರಿ ಗುಡ್ ಆತ ತ್ರಿಷಾ ದೆಕ್ಕಾತ ಪಾಪ ಇಂಕಲ ಪೊಣ್ಣುದು ಆದ ಬಂಡಲಕ್ಕೆ ಏನುಂಡು ಪಾಪ ತುಲೇಕುಳೆತ್ತೆ ನೀರು ಪಾಡಿಯ ಅವು ನೀರು ಕೊದು ಬತ್ತಿ ಬೊಕ್ಕ ಅರಿಪಾಡು ಅಡೆಗೆ ಅರಿಪಾಡು ಬೇಯೋಡವಿ ಅಡೆಗೆ ಎಂಗಲ ಗೀ ರೈಸ್ ರೆಡಿ ಆಡು ಟೊಮೆಟೊ ಸಾರು ಪೂರ ಸಣ್ಣ ತಗೊಂಡದ ತೆಂಗಿನಕಾಯಿ ಯೂಸ್ ಮಾಡ್ಕೊಡು ಹಾಂ ಅರ್ಥ ಕಜಾಪೂರ ಇಂಚಗೆ ಉಪ್ಪು ಸಣ್ಣ ಖಜವಾ ಪೂಜಾತ ಕಜಾಪೂರ ಹಾಕುಚಿ ಅವು ಬಾಯ್ದಿಲ್ಲ ಸ್ವಲ್ಪ ಕುದಿಯಾಡು ಅದು ಉಪ್ಪು ತಗೊಡತ ನಿಕ್ ಅಂದು ಕುದಿ ಆಗ್ಬೇಕ ನಮಕ್ ರೈಸ್ ಮಾಡ್ತಾ ಇರ್ಬೇಕು ಉಪ್ಪು ತೂವರೆ ಹಾಪುಂಡು ತುತ್ತ ಇತ್ತೆ ಇನ್ನಿಕ್ಕು ತಿತ್ತೆ ತುತ್ತಲ್ಲಿ ಫ್ರೈ ಚೆನ್ನಿಜ್ಜಿ ಪಕ್ಕ ಬಂಡೆ ಅವನು ಪೋಯ್ತೋನುಂಡವು ಉಪ್ಪು ಕಸ ಮಾಡ್ತೋಳು ಮೋಲು ತುಲೆ ಬಾಡ್ನೆ ಹೋಯ್ತು ಒಂಚೂರು ಕುದಿಯೋದಂತೆ ಅಲ್ಲೇ ನೀರು ಕುದಿಯೊಂದುಂಡು ನೀರು ಕುದಿನಾಗ ನಮ್ಮ ಅರಿಪಾಡ್ಗ ದ ವಿಡಿಯೋ ಅಲ್ಪುತ್ರಿಷ ಹಿಂಗಲ್ಲ ಹಿಂಗಲ್ಲ ಕೊಂಡು ಮತ್ತಿನಿಟ್ಟು ಹಿಂಗೆ ಕೆಲವು ವಿಡಿಯೋ ಅಲ್ಪರೆ ತಿಕ್ಕೊಂಡು ಕಡೆಗೆ ಭಾರಿ ಇಂಟ್ರೆಸ್ಟ್ ಆಯ್ತು ಅದು ತುಂಬ ತಾನೇ ಬಂತು ನನ್ನ ವ್ಲಾಗುಡಿ ಆನೆ ಬಂದು ಖುಷಿ ಆನೆ ಈಗ ಆಗ ರಗಳೆ వచ్చి ಒಂದು ಈ ಕುಲ್ನೆ ಮುಲ್ಲಾಯ್ ಕಾಣ ವರ್ಷ ಅರಿ ಪಾಡ್ದಾಂಡು ಕೊದಿಯರದಿತ್ತ ನನ್ನ ಕುದಿಂದ ಬೊಕ್ಕ ಬೈತಂಡ ಅಡಿಗೆ ರೆಡಿ ಆಡ ಕಲಂಕಿ ರೈಸ್ ಫೈನಲಿ ಅಂಕಲ್ ಗೀ ರೈಸ್ ರೆಡಿ ಆಂಡು ತಲೆ ನಾನು ಚೂರು ಬೆಚ್ಚುಡು ಬೇಯಾಡು ಕತ್ತಲೆ ತೋಚಿ ಅಡ್ಜಸ್ಟ್ ಮಾಡ್ತೀನಿ ಕೈಪು ಮೂಲುಂಡು ಗ್ರೇವಿ ಗೀ ರೈಸ್ ಬಿರಿಯಾನಿ ರೆಡಿ ಶೋಕಿದ್ಲ ಇಟ್ಮೇಲೆ ಅತ್ತ ನಿಜಾಪನ್ ಲೈಕ್ ಉಂಡಾ ಟೇಸ್ಟ್ ಸತ್ಯ ಇದ್ರ ಕೈ ರುಚಿಲ್ಲ ಇಡ್ಲತ್ತೆ ನಿಮಗೆ ಇಷ್ಟನೇ ಅನ್ನ ಪಾಡೋನು ರೈಸ್ ಎಂಕಲ್ಲ ಗೀ ರೈಸ್ ಇಲ್ಲ ಗ್ರೇವಿ ಇಲ್ಲ ನಿಜವಾದ ಗ್ರೀನ್ ಕಲರ್ ಬೈದೋಡು ಎಂಗಲ್ಲಾಡು ಗ್ರೀನ್ ಕಲರ್ ಇಷ್ಟ ಆಪುಜಿ ಆಯ್ಕೆ ನನಗೆ ನಾಲ್ ಉದ್ದಲು ಮುಂಚೆ ಬಾರ್ದು ಬೊಕ್ಕ ಇಂಚ ಕಲರ್ ಬರ್ತದೆ ನಿಜನೇ ಗ್ರೀನ್ ಕಲರ್ ಬರ್ಕೊಂಡವು ಸೊ ಇಷ್ಟ ಅಂದೇನು ತ್ರಿಷ ಸೀಮಾ ನಿನ್ನ ಆ್ಯನಿವರ್ಸರಿ ಸ್ಪೆಷಲ್ ಆತ ಎಂಚಾತನ್ ಸತ್ಯ ಬಲ್ ಹಾನೆಸ್ಟ್ ರಿವ್ಯೂ ಏನು ಅನ್ಪಿನಿ ರಿವ್ಯೂ ಕೋರ್ಲಿ ಲೈಕ್ ಆತಂದ ಥ್ಯಾಂಕ್ ಯು ಒಂದು ಬ್ಲಾಗ್ ಇಡೆಗೆ ಎಂಡ್ ಮಲ್ಪುವೆ ಅಲ್ಲಕ್ಕೇಂದು ಆತನ ಫಸ್ಟಿಗೆ ಹಾಂ ಉಂಡು ಹಾಂ ಪಲ್ಲೆ ಒಂದು ಬ್ಲಾಗನು ಇಡೆಗೆ ಎಂಡ್ ಮಲ್ತಂದಿಲ್ಲ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಮಾತ್ರೆಗಿಲ್ಲ ಟೇಕ್ ಕೇರ್ ಬಾಯ್ ಸೀಮಾ ಮೊಲ್ಲ ಪಾರ್ಟಿ ಥ್ಯಾಂಕ್ ಯು ಸೋ ಮಚ್ ಮಾತಾಡಲ್ಲ ಬಿಯರ್ ನೆನ್ನೀರು ಅವು ಸ್ಪ್ರೈಟ್ ಅವೆ ಬಾಯ್ ಬಾಯ್ ಬರ್